ವಿ4 ನ್ಯೂಸ್ ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್ ಮುಂದುಡಿ ಮುನ್ನಡೆಗಾಗಿ. ಹಲೋ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 powered by Aruna Masala and Land Trades Builders and Developers. ಯಾನ್ ನಿಖಿಲ ವಿಜಯ್ ವಿನೀತ್. ಸೊ ಇನ್ನೀತ ನಮ್ಮ ಎಪಿಸೋಡ್ ದ ಕಾಮಿಡಿ ದ ಸಂತೆ ಬತ್ತು ಬೂರ್ದುಡು ನಮ್ಮ ಪದ್ವ ಎಜುಕೇಶನಲ್ ಇನ್ಸ್ಟಿಟ್ಯೂಷನ್ ನಂತೂರ್. ಸೊ ನೆಕ್ಸ್ಟ್ ದ ಟೀಮ್ ಪರ್ಫಾರ್ಮೆನ್ಸ್ ಮಲ್ಬೇರ ಬರ್ಬಿನಿ ಮುನೀಶ್ ಕುಡ್ಲಾ ಕುಸಲ್ ಮುಕುಲ್ಲ 2 ಪಾಯಿಂಟ್ ಆಲ್ರೆಡಿ ದೆತ್ತೊಂದೆ. ಸೊ ಈ 2 ಪಾಯಿಂಟ್ ದ ನಡುಟು ಇನಿ ಏರಿಗೆ ಎಕ್ಸ್ಟ್ರಾ 2 ಪಾಯಿಂಟ್ ತಿಕ್ಕು ಬಂದು ತೂಗೋಡು. ಸೊ ಅಂಚಾದ ಇತ್ತ ಪರ್ಫಾರ್ಮೆನ್ಸ್ ಕೊರಿಯರ ಬರೋದಿಲ್ಲರು ನಮ್ಮ ಮುನೀಶ್ ಕುಡ್ಲಾ ಕುಸಲ್. ಸೊ ನಿಖಲೆ ಮಾತಾರೆಗ್ಲ ಗೊತ್ತು ಕ್ಯಾಟ್ರಿಂಗ್ ದಕ್ಲ ಭಾರಿ ಸಮಸ್ಯೆ ಉಂಡು ಅಂತ ಬಂದು ಒಂಚೂರು ಫುಡ್ ಮತ್ತು ಅಂಚಿನ ಚಾಂಡಂದಾಣ ಮಾತೆರ್ಲ ಬೊಕ ಅಡ್ಮಿಟ್ ಆವಡಾವು. ಸೊ ಭಾರಿ ಒಂಜಿ ಜಾಗ್ರತೆದ ಬೊಕ ಭಾರಿ ಒಂಜಿ ಬಂಗದ ಬೇಲೆ ಈ ಕ್ಯಾಟ್ರಿಂಗ್ ದಕ್ಲ. ಈ ಕ್ಯಾಟ್ರಿಂಗ್ ದಕ್ಲ ಇಟ್ಟು ಬೇತೆ ಬೇತೆ ನಮ್ಮನೆದ ಕಾಮಿಡಿ ಮತ ಒಂದುಂಡು. ಸೊ ಅಂಚೆನೆ ಕಾಮಿಡಿ ಬಂದಾಗ ಮುನೀಶ್ ಕುಡ್ಲ ಕುಸಲ್ದ ಕಾಮಿಡಿ ಮಾತಾರೆಗ್ಲ ಗೊತ್ತು ನಾವು ಎಂಚ ಮಲ್ಪೇರೆಂದು. ಸೊ ಕ್ಯಾಟ್ರಿಂಗ್ ದ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ಐಟ್ ವಾನಮ್ನೆ ವಾ ರೀತಿಡಿ ಜನಕ್ಲೇನು ತಿಳಿಪಾರೆ ಪ್ರಯತ್ನ ಬರ್ಪೇರೆ ಅಂತ ಪನ್ಪುರನೇ ಇನಿ ವಿಶೇಷವಾಗಿ ನಂಚಿನ ಒಂಜಿ ಕಾನ್ಸೆಪ್ಟ್. ಸೊ ಜೋರ್ದ ತಾಟಿ ಬಡುದು. ಲೆಟ್ಸ್ ವೆಲ್ಕಮ್ ಮುನೀಶ್ ಕುಡ್ಲಾ ಕುಸಲ್ ಆನ್ ಸ್ಟೇಜ್. ಮೈಸೂರು ಕುಡ್ಲದಕ್ಲ ಹೋಟೆಲ್ ಕ್ರಿಸ್ಟಲ್ ಪಾರ್ಕ್ ಇನ್ ಮೈಸೂರು ನಿಕ್ಲಿನ ಮೋಕೆಡೆದು ಕೊನ್ವಾ ಕ್ರಿಸ್ಟಲ್ ಪಾರ್ಕ್ ಇನ್ ನಜರಾಬಾದ್ ಮೇನ್ ರೋಡ್ ಮೈಸೂರು. ಇತ್ತೆ ಓಡೆತ್ತೆ ಇಂತ ರಪ್ಪ ಬಲ ಮಾರ ಇದೆಯೇ ಇಂತ ಮುಳು ದಾನಿ ಇತ್ತೆ ಉಳ್ಳೇರು ಇತ್ತೆ ಪೋಯ ಇಡ್ಬೇಕ ಬಯ್ಯಾಗ ಬರ್ಕೊಂಡು ಐಕ ಬನ್ನಿ ಅಂದ್ ಮಾಡಿ ಯಾನು ಮ್ಯಾನೇಜರ್ ಅತ್ತ ಮ್ಯಾನೇಜರ್ ಬಾಂಡಿ ಉಕ್ಕ ಬೇಲೆ ಆಂಡಿಂದ ಲೆಕ್ಕ ಎಂಚ ಸೀರೆ ತುತ್ತೋಚಿ ಸೀರೆ ಬಡ್ತಿ ಮಾಡಾಜಿ ಸೀರೆಡಿ ಪೊರ್ಲುದೊಜ್ಜ ಚೂಡಿದಾರ ಬಾಡ್ಯಾಡ ಚೂಡಿದಾರ ಪಾರ್ಪೆ ನಿನ್ನ ಭಾಷೆಗೆತ್ತಾಳೆ ಈ ಒಂದು ಎಡ್ಡೆ ಡ್ರೆಸ್ ಪಾಡು ಆ ಡ್ರೆಸ್ ಹಿಡಿದು ದನಿ ತೂನಗೊಂಡತ್ತ ದನಿಕ್ಕೆ ಒಂದು ದತ್ತ ಲೆಕ್ಕ ಅದು ಅಪ್ಪಗನೆ ಬೇಲೆ ಹೊರಡು ಆಯ್ಕೆ ಮಾಡೋದು ಎಡ್ಡೆ ಡ್ರೆಸ್ ಪಾಡೋದಲ್ಲ ಅಂದ ಸರಿ ಬೇಗವಲ್ಲ ಅವು ಸರಿ ಮಾರಿ ಪತ್ತನ ಬಾ ಪೋಡಿದು ಬಾಯ ಪುಣ್ಯಾತ್ಮ ನಿನ್ನ ವಾರ ರೂಪಕೊಂಡು ಬಾತ ಒಂದಿಕ್ಕೆ ಬಗಲೆರ ಸನ್ಯ ಮಾರಿ ಗಿರಾಡ್ದು ಕುಟ್ಟೊಂದುಲ್ಲಿ ಓಡಿದು ತಿಗಲೆ ಸೌಲಿ ಎಂದು ಬಾಸಿಗೆ போடுதரப்பா மேனேஜர் என்னன்னு தூது அலக்க போடுது அந்த என்னன்னு தூனக போடுக ஆவோடு அந்த வய இருக்கட்டு இப்போ குபாலடா நிரப்புடா ನಿಕ್ಕು ತೋರಿಪ್ಪಡಾ ದಾದ ಮುಳು ದಾದ ನಿನ್ನ போடுக மரையா ಏರೆ ನಿಕ್ಕು ಬೋಡಿಗೆ ಚೆಕ್ ಎಂಕ್ போடுக ಎತ್ತು ಮರೆಯಾ என்னன்னு தூது மேனேಜರ್ போடுದನ್ನ ಮರೆಯಾ ಅಂದ ಈ ಎಚ್ಚರ ಮನ್ಪ ಸೋಬಿ ಯಾನು ಸಾಧನೆ ನಡತಂದು ಮರ ಗೊತ್ತಿಜ್ಜಿ ಮರ ಸಾಲದ ಜೋಕ್ಲು ಬರ ತೂದು ಪೋಡ್ತು ಬಲಿಪು ಪಕ್ಕಡೆ ಕೋಡ ಬಯ್ಯಾಗ ರೋಡ್ ಬೋಂದುಲ್ಲ ಜೋಕ್ಲು ಬರ ತಾರ ಮರ ಬಲಿ ತಂದುಲ್ಲ ಎಂಕ ಡೌಟ್ ಆಡು ಎಲ್ಲ ಜೋಕ್ಲು ದಾನಪ್ಪ ತಾರ ಮರ ಬಲಿ ತಂದುಲ್ಲ ಬಂದಿದ್ದು ಸೀದೆ ಇಲ್ಲಡಬಹುದು ಕನ್ನಡದ ಎದುರು ಮೋನ ತುಪ್ಪ ಮರ ಎಪ್ಪೋ ಇಕ್ಕೆ ಬೋಡಿಗೆ ಆತನ ಅತ್ತ ಈ ಎಚ್ಚರ ಮನ್ಪ ಸೋಬಿ ಎನ್ನ ಅಮ್ಮ ಎನ್ನ ಪೆದ್ದನಗ ಬಾಲೆನ ತೂದು ಪೋಡ್ತಂದು ಹೀಗೆ ಅತ್ತ ಆತಲ ಪೋಡಿಗೆ ಪೋಡಿಗೆದಲೇ ಪೋಡಿಗೆ ಓ ಬೋಡಿಗೆ ಈ ಉಲೈ ಬೋಡಿಗೆ ತಾಯಿಗೆ ಉಲೈ ಪೋಡಿ ಕರಿಂಚಿಂಡಿಗೆ ನಾಳೆ ಉಲೈ ಬಾಡಿಗೆ ಏಸಿಗೆ ಮರೆಯ ಮೊಬೈಲ್ ಮೆಸೇಜ್ ತುಲ ಒಂಜೊಂಜಿ ಪೊಣ್ಣು ನುಲ್ಲೆ ಮರ ಯಾಪ ಮೆಸೇಜ್ ಮಲ್ಪೊಡ್ದು ಗೊತ್ತಿಜ್ಜಿ ಒಟ್ಟಾರ ಮೆಸೇಜ್ ತುಲ ಅಂದ ನಮ್ಮ ಸೋಬಿ ನಿಕ್ಕಂಡ ಅಲ್ಪ ಪೋಯಿನ ಅಲ್ಪ ಒಂಜೊಂಜಿ ಪೊಣ್ಣು ತಾಗುಂಡು ಮರೆ ಯಾನ ಈತ ಪೊರ್ಲಿತ್ತಲ್ಲ ಒಂಜಿ ಪೊಣ್ಣುಲ ತಾಗುಜಿ ಮರೆ ಓ ದಾಣೆ ಐಕೆ ಎನ್ನ ಲೆಕ್ಕ ಚೂರು ಪೊರ್ಲು ಬೋಡು ಭ್ರಮೆ ಹಾಗೆ ನಂಜಿ ಸೋಬಿ ನಿನ್ನಡೆ ಸುಮಾರು ಪೊಣ್ಣುಲು ಲತ ಒಂಜಿ ಎಂಕು ಕೊರಿಯ ಎಂಚಿನ ಪೊಣ್ಣು ಅಂಚ ಕೊರ್ರೆ ಆಪುಜಿ ಇದು ಪೊಣ್ಣು ಯಾಯಿ ಏರ್ ಮಾರಿಂದೆ ಆಂಡ್ ಒಂಜಿ ಕೊರು ಮರೆಯ ಅಂಚ ಕೊರ್ರೆ ಆಪುಜಿಯಾ ಅತ ಇತ್ತೆ ಕೊರ ನಿಕ್ಕಬಕ ಬೋಡನ ವಾಪಸ್ ಕೊರ್ಪೆ
ಯಾನು ಬರೇರ ಪೆನ್ನ ಕೊರ್ಪುನ ತಂದು ಪೊಣ್ಣಿಯ ಅಂಚ ಕೊರ್ರೆ ಆಪುಜಿ ಆಂಡ್ ಕೊರ್ರು ಮರೆ ಅಂಚ ಕೊರ್ರೆ ಆಪುಜಿಯ ಬೇಜಾರ ಆಪುಡ್ಬೇಕ ಓಡ್ ಬೇಜಾರ ಎಂಕದ ಆಂಡ್ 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 ಬುಲಿಪಚ್ಚಿ ಬುಲಿಪಚ್ಚಿ ಎನ್ನಡ ಕೆಲವು ಪೊಣ್ಣುಲ ಫೋಟೋ ಉಂಡು ಯಾನು ರಿಜೆಕ್ಟ್ ಮಂತನ ಕೆಲವು ಪೊಣ್ಣುಲು ನಿಕ್ಕ ಆಪುಂಡ ತೂಲ ಮರಪ್ರಪ್ಪ ಇಜ್ಜಿನ ಒಂದಾವ ಒಂದು ವಾವ ಎಬೆ ಬರ್ಚಿ ಅನ ಕೂಲಿ ಎದುರು ಉಂಡು ಮರೆ ಕೂಲಿ ಬರ್ಚಿ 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 ಒಂದು ಬರ್ಚತ ಬರ್ಚಿ ಬರ್ಚಿ ಬರ್ಚತ ಬರ್ಚಿ ఉందా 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 ఉందావా ఉందా ఉంతియా ఓడేరట్టిండియా ఓవియా ఓ ఈ చెల్లిది తిరుగుతాడు ఓ ఓ అయితే మన్నాండు మరే ఓ చెక్ ఉందా మూలియా అవుర్చి బేత పసత్ ನನ್ನ ಮನಸ್ಸುರುಂಡಿ ಮೆಮಲ ಸಸಿರಾಜ್ ಕಾವರು ಓನನರ ಕನ್ನಡಿ ಒಂಜಿ ಬಂದು ಜಬೆ ಆವಂ ನಮ್ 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 ಆವಂ ನಮ್ ನಮ್ ಹೌದುಲ झिलका रे झिलका रे झिल झिलका रे झिलका झिलका रे झिलका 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 रे झिलका झिलका रे झिलका रे झिल झिलका रे దాదా సోపి దాదా అలా నన్ను చూసి తెలుస్తాలి ఐకి బులిపుందే ఐకి బులిపునుదే బులితినತ್ತೆ బక అవ ఆనందాశ్రమ ಆನಂದಾಶ್ರಮ ಆನಂದ ಬಾಷ್ಪ ಉಳಾಯಿಡ್ದು ಬತ್ತಿನ ಉಲಾಯಿಡ್ದು ನಿನ್ನ ಕರ್ಮ ಅಲ್ಲ ಮೊಬೈಲ್ ತೆತ್ತಲು ಬಲ್ಪು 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 ದೂರ ಚಪ್ಪಲ್ తెత్తనತ್ತೆ ಚಪ್ಪಲ್ ಹತ್ತು ಪುಣ್ಯಾತ್ಮ ಮೊಬೈಲ್ ತೆತ್ತಲು ಮೊಬೈಲ್ ಈ ಪಣ್ಣಗ ಮರ ಇಂಕ ಚಪ್ಪಲ್ తెత్తలు పన్న లెక్క అంట మరే ಮೊಬೈಲ್ ತೆತ್ತಲು మొబైల్ తెత్తలే పొన్నుల ఫస్ట్ ద సిగ్నల్ ఏవు దాని సిగ్నల్ అట్లకి ఇష్ట అంటే అట్లా మొబైల్ తెప్పును ఓ అట్లకి ఇష్టాన మొబైల్ తెప్పును కొంచెం వేళ కష్ట అయిందా చప్పలు తెప్పారు చెప్ప ఆలిత్తే మొబైల్ తెత్తాలు ఇత్తే అలాగే నిన్న నంబర్ ಬೋಡು ఎన్న నంబర్ ಬೋಡು ఈ పొద్దుకోరు ನಿನ್ನ ನಂಬರ್ ಆಲೆಗೆ ಬೋಡು ನಿನ್ನ ನಂಬರ್ ಈ ಕೊರುಡು ನಿರ್ತಾ ಒಂದು ಆಲೆಗೆ ನಿನ್ನಡೆ ಇಷ್ಟ ಆತನು ಇಷ್ಟ ಇಸ್ಕ ಆತನು ಇಸ್ಕ್ ಇಸ್ಕೆ ಇಂದ ಇತ್ತೆ ಇಸ್ಕದೆಲ್ಲ ಕಾಂಡೆ ಪುಸ್ಕ ಒಂದತ್ತ ಇಸ್ಕ್ ಬಂಡ ಲವ್ ಯಾ ಲವ್ ಆತನಿ ನೀ ನಂಬರ್ ಕೊರು ದಾಲಾಪಿಟ್ಟು ಬರ್ಚರ್ಚಿ ನಂಬರ್ ಕೊರು ನಂಬರ್ ಕೊರು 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 ಎನ್ನ ನಂಬರ್ 125 12 ರಾಮಕುಂಜ ಗ್ರಾಮ ಎಂಜಿನ ಪಂಚಾಯತ್ ಆರ್ಟಿಸಿ ತೆಪ್ಪರೆ ಹೋಯ್ ಓ ಕರ್ಮ ಮಾರ ನಿನ್ನ ಮೊಬೈಲ್ ನಂಬರ್ ಪನಿಯ ಪುಣ್ಯಾತ್ಮ ಮೊಬೈಲ್ ನಂಬರ್ ಮೊಬೈಲ್ ನಂಬರ್ ಏರಿಗೆ ಬಾಯಿ ಬಟ್ಟುಂಡು ನಿನ್ನ ಮೊಬೈಲ್ ನಂಬರ್ ಗೊತ್ತಿಜ್ಜ ನಿನ್ನ ಮೊಬೈಲ್ ಕೊರು ನಿನ್ನ ಮೊಬೈಲ್ ಕೊರು ರಪ್ಪ ಕೊರು ಮೊಬೈಲ್ ಇಜ್ಜಿ ದಾನೆ ಮೊಬೈಲ್ ಇಂದ ಕಾಂಡೆ ಕಕ್ಕುಸ್ತ ಗುರಿಕ್ ಬೂರ್ನ ಕಕ್ಕುಸ್ತ ಗುರಿಕ್ ಪಿರ ದೈದನ ಇಂದ ಮುಳುಂಡು ಅಲ್ಲ ಐಲು ಪಿರ ದೆತ್ತು ಕಾನ ಇದೀನಿ ಉಪ್ಪಡು ಉಪ್ಪಡು ದೆಪ್ಪ ಚೌ ಬಚ್ಚಿ ಅವ ಕಕ್ಕುಸ್ಕು ಬುರ್ನತ ನಿನ್ನ ನಂಬರ್ ಏನಡಿಜ್ಜ ನಂಬರ್ ನಡುಂಡತ ನಿನ್ನ ನಂಬರ್ ಒಯ್ಟ್ಟು ನಾಡೋಡು ಎನ್ನ ನಂಬರ್ ರಾಘವ ರಾಘವ ಆರ್ಡುಂಡು ಎಮ್ಮುಡುಂಡು ರಾಘವ ಆರ್ಡು ಬರ್ಪುಂಡು ಮರ್ಲೆ ಎಮ್ಮುಡು ಬರ್ಪುಂಡು ಈ ಮರಲಿಂದ ಆಡು ಮಲ್ತಂದು ನನ್ನ ಪೊಣ್ಣು ಬರ್ಚಾ ಬೋರ್ಡ್ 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 ನನ್ನ ಪೊಣ್ಣ ಮರಲಿಂದ ಆಡು ಮಲ್ತಂದು ನಂಬರ್ ಕುರು ಕುರು ರಪ್ಪ ಕುರು ಪೆಟ್ಟುಪುರ ಅಂದತ್ತ ದಾಲಾಪು ಜಾನುಲ್ಲೆ ಈ ಉಳ್ಳತ್ತ ಮರ ರಪ್ಪ ಕುರು ರಪ್ಪ ಕುರು ಪೋ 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 ರಪ್ಪ ರಪ್ಪ ಹೊಡ್ಯಾ ಅಂತಾಗಡ ದಿಂದಾಗಡ ಆಯ್ ಕೊಂಚ ಪೊಣ್ಣು ತಾಗದನು ಪೊಣ್ಣು ನಂಬರ್ ಕೊರು ಒಂದುಲ್ಲೆ ಪೊಣ್ಣು ತಾಗಿದ ಮನಿ ಪುಚ್ಚಿ ಈಗ ಒಂದು ನಿಮಿಷ ಮನಿ ಪುಚ್ಚಿ ನನ್ನ ರಾಗ ದಾದಂಬೆ ನಂಬರ್ ವರ್ಕ್ನ ಮರಯ ಈ ನಂಬರ್ ವರ್ಕ್ ನಾತ ಅಗೇಲ್ ವರ್ಕ್ ನಾತ ಬಾಸೆಗಿಟ್ನೆ ನಂಬರ್ ಗೊರ್ಗೆರ್ನೆ ಕುಂಬಾರದುಲ್ಲಿ ಈ ನಮ್ಮ ಸುಂಟುಗೆ ಲವ್ ತಾಗುವ ನಂಬೆ ಓ ಒಂಜಿ ಲವ್ ಮಲ್ಪೋರು ನಡ ಧೈರ್ಯ ಬೋಡುಂಬೆ ಧೈರ್ಯ ಇಂಕ ಮುಂಕುಟ ಉಂಟು ಮುಂಕುಮುಟ್ಟ ಪಾರ್ಪುಣ ಪೂನು ಧೈರ್ಯ ಇಂಚಿ ನನ್ನ ಕರ್ಮ ಇಂಚಿಗೋರು ಯಾನ್ ಕೊರ್ಪೆ ಎನ್ನ ನಿನ್ನನೆ ಪುಣ್ಯಾತ್ಮ ನಿನ್ನನೆ ನಂಬರ್ ಒಂಜಿ ಯಾನ್ ಕೊರ್ಲಾಡತ್ತ ಅವಂದ ಲೆಕ್ಕ ತುಂಬಿ ಯಾನ್ ಏತು ನಂಬರ್ ವಾಸ ಮಲ್ದೆ ಬಕ್ಕ ಇತ ನಂಬರ್ ಯಾನ್ ಕೊರ್ಪೆ ಸುರೂಕುಂಡತ ಪೊಣ್ಣುಲೇನು ಸುರೂಕು ಎಕ್ಸ್ಕ್ಯೂಸ್ ಮೀ ಕಿಸ್ ಕೊರ್ಪನಿ ಆಣು ಕಿಸ್ಸಿ ಏ ಕೊರ್ಲ ಸಾಯ್ತು ಬೋತಿನ ಕಿಸ್ಸಿ ಏ ಕೊರ್ಲ ಸುರು ಕಂಚೆಲ್ ಎಪ್ಪೋಡು ಈ ಲಕ್ಕಿಗೆ ಲಕ್ಕಿ ತುಲ ನಿಕ್ಕಿ ಎಕ್ಸ್ಕ್ಯೂಸ್ ಮೀ ದೊಮ್ಮೆ ರಾಘವ ದುನಿಕ್ ತಾಗನ ಬೊಣ್ಣ ಪೊರ್ಲಿದ್ದಲ್ಲ ದುನಿಕ್ ಆವ ಎಂಕಾವು ಸರಿ ತೂಲಗೆ ಆವತ್ತ ದಾನೆ ಅಂತೆ ಅತ್ತ ಇತ್ತೆಗತ್ತು ನಿನ್ನ ದುಂಬುದ ಭವಿಷ್ಯಗಾವ ಅಂದು ಭವಿಷ್ಯಗತ್ತೆ ಸೈಪುನಟ ಯಾವ ಎಂಕಾವು ಸರಿ ತೂಲ ಎನ್ನ ಬೊಡೆದ್ ಯಾವತ್ತ ದಾನೆ ಅವಂತೆ ಬೋಲ ತಾರ
ಒಂದು ಏರಿಯಾ ಅವು ಮ್ಯಾನೇಜರ್ ಮ್ಯಾನೇಜರ್ ಅತ್ತಿ ಬೊಕ ಒಂದು ಆಯ್ತ ಕಂಡಾನಿ ಅಂದ ಈ ಪೆಟ್ಟಿದಿರ್ ಬಾಬಾಣ ಏನ್ ಗೊತ್ತುಂಡ ಓ ಭಾಷೆ ಕೆಟ್ಟ ಎನ್ನ ಬಡಿದಿಗೆ ನಂಬರ್ ವಾಸಿಂಗ್ ಮಲ್ಪನಾಡೆ ಮುಟ್ಟೆತ್ತಿ ಅತ್ತ ಮಗ್ಗ ಆಯ್ ಬಣ್ಣ ಓ ಇಲ್ಲ ಸೇರ್ ಇನ್ನ ಮೊಬೈಲ್ ಅವು ಎನ್ನ ಮೊಬೈಲ್ ಇಲ್ಲ ಸೇರೋದು ನಿಖಲ್ನ ಕಿತಾಬಾತಿ ಅತ್ತ ಭಾಷೆ ಕೆಟ್ಟ ದಯ ನಮ್ಮ ಈ ನಮ್ಮನೆ ಅರಬ ಇದೀವಿ ಒಂದು ಅಲ್ತುಳಗೆ ಮಲ್ಲ ಎಲೆಕ್ಟ್ರಿಕ್ ಅಂಬಗು ವೈರಿಂಗ್ ಮಲ್ತ ಕೂತ ಉಂಟು ನೀನು ಭಾಷೆ ದೇ ಓ ಯಾವ ದೆಪ್ಪು ದೆಪ್ಪು ಭಾಷೆ ಕೆಟ್ಟನಾಲೆ ಇನ್ನ ಧಾರಾವಾಹಿದ ಮರಲು ನನ್ನೆಲ್ಲ ಬಿಡ್ತಿದ್ದ ಭಾಷೆ ಕೆಟ್ಟನಾಲೆ ಅತ್ತಿಯ ನಿಕ್ಕೆ ಭಾಷೆ ಉಂಡೆ ನಿಕ್ಕೊಂದು ಸೀರೆ ತುತ್ತೊಂದು ಬರ ಸನ್ನೆ ನಿಕ್ಕೆ ಸೀರೆ ತುತ್ತೊಂದು ಬರಚಿಂದಿ ಇರು ಪಂಡಿನತ ಚೂಡಿದಾರ ಮಾಡ್ದೋಡು ಚೂಡಿದಾರ ಪಾಡುಚಿಂದಿ ಇರು ಪಂಡಿನತ ಬುಕ್ಕ ಒಂದು ಹೊಲ್ತಿಯ ಒಂದು ಬರಿತಿಲ್ಲದ ಬಾಯಮ್ಮನ ಮಗಲ್ನ ಡ್ರೆಸ್ಸಿನ ಪಾಡೊಂದು ಬತ್ತಿನತ ನೆನಪುರ ಇರಿ ಕೇಂಡರತ್ತ ಹಾ ಇರಾಗ ಮರಲತ್ತ ಓ ಭಾಷೆ ಕೆಟ್ಟನಾಲೆ ಒಂದು ದಾಯ ಪಾಡ್ದ ಮಾರಾಕಿ ಇರು ಪಂಡಿನತ ದನಿಕ್ ತೂನಗ ಉಂದ ತಲಕ ಅವಡುಂದು దానికి ఉంద తలకాపునత్తు అలా ఆయకే ఉంద తలకాతను యాన్ బర్పున ఉంచూరు కొడతాపున ఉంద తలకాత ఆదపుర మాతో వాడుతు భాష అలా నీ డ్రెస్ వాడుతుంటులే కోరి మాత్రం వాడున బట్టి తలక దెప్పు మారాజ్ అయినరా ముళ్ళత్తు ఓ రామ ఈ ಮೊಬೈಲ್ ಬತ್ತಿನ ಹಿಡಿದು ಜವಾನಿರು ಎತ್ತು ಪಾಸ್ಟ್ ತುಲಗೆ ಆಯ್ನ ಮೊಬೈಲ್ ಬಿದಾಯಿ ಬತ್ತದಿಲ್ಲಾತನು ಕ್ಯಾಮರಾ ಆನ್ ಆದಿಲ್ಲಾತನು ಫೋಟೋ ಎತ್ತದಿಲ್ಲಾತನು ಅಲ್ಲ ಎಂಕ್ ಸೆಂಡ್ ಲಾಂಡಿಯ ಎಂಕ ಬುಕ್ಕ ಕಡಪುಡ್ಲ ಓಡೆ ನಿಕ್ಕ ಕಡಪುಡ್ಲು ಭಾಷೆ ಕಟ್ನವು ನಿನ್ನ ಮರಳು ಬಿಡ್ತಿದ್ದ ಮಾರೈತಿ ನನ್ನಲ್ಲ ಧಾರಾವಾಹಿದ ನಿನ್ನ ಯಾನು ಏಳು ಸರ್ತಿ ಬಂದ ಧಾರಾವಾಹಿ ತೋಚಿ ಧಾರಾವಾಹಿ ಕೊಲ್ಲೊಂದಿಲ್ಲ ತೋಚಿಂದು ಭಾಷೆ ಜನ ಲೆಕ್ಕ ಮಾಡ್ಕೊಂಡು ನಿನ್ನ ಧಾರಾವಾಹಿದ ಮರಳು ಇಲ್ಲ ಎಂಚಿರ ಬರೋ ಆತ್ನ ಗೊತ್ತಿದ್ದ ಭಾಷೆ ಕಟ್ನಾಲೆ ಆಪುಣಿಂಚಿನ ಇಲ್ಲಡೆ ಕಲ್ವೇರು ಹೋಗಿದ್ದೀನಿ ಆತ ಬುಕ್ ಹೆಚ್ಚಿನ ಇಲ್ಲಡೆ ಕಲ್ವೇರು ಹೋಗೋದು ಇತ್ತಿನ ಪೂರ ಬಾತ ಬೋತ ಪೂರ ಬಾತ ಹೋಗ್ತೀರ ಹಾ ಪೂರ ಬೋತ ಅಂತ ಟಿವಿನ ಬಿಡ್ತೀರಿ ಟಿವಿ ನಂಜುಕೋಣ ಅಂತ ಬಿಡ್ತೀರಿ ಹೌದರಿಗೆ ಟಿವಿ ಮೂಲ ಧಾರಾವಾಹಿತು ಅಂತ ಪೊಂಜವು ಟಿವಿ ತುಪ್ಪು ನತ್ತು ಟಿವಿ ತೊಟ್ಟಿಗೆ ಪೊಂಜಲ್ಲ ಕೊಡುತ್ತೀರಿ ಭಾಷೆ ಕಟ್ನಾಳು ಹಬ್ಬತ್ತಾರ ಮಲ್ಪಾಲ್ ಮಾರ ಇಂದ ಯಾನ ದನಿನ ಕೈಕಾರ ಬರ್ತದೆ ನಿಕ್ಕೆ ಬೇಲೆ ದೆಪ್ಪ ಅದು ಕೊಡ್ತೀನಿ ಮರ್ಯಾದ್ರೆ ಮೂರು ತರಕಾರಿ ಮೂರೊಂದು ತಿನ್ನ ಬಾಜನ ಅದಕ್ಕೆ ಒಂದು ಪೋಡು ಯಾನಂದ ಹೋದು ಡ್ರೆಸ್ ಎತ್ತದೆ ಅವ್ಳು ಬೇಲಿಗೆ ರೆಡಿ ಅಲ್ಲ ಯಾನಂತ ತರಕಾರಿ ಗನ ಉಂಟು ಬೇಲಿಗೆ ಅಂದ ಜಾಗ ತಗೊಂಡಬರ ಭಾಷೆ ಇಡಲ್ಲ ಇಡಲ್ಲ ಒಂದು ಇನ್ನ ಪುದರಿಂಚ ಎನ್ನ ಪುದರ ಸಂಪ ಪುದರಿಗೆ ಏನಣ್ಣ ಸಂಪಗೆ ಒಂದು ಸಂಪನ ಒಂದು ಪೋರ್ನಾಟ ಚಂಪ ಓ ಅಕ್ಕ ಇದು ದಿನೋಲ ಸೀರಿಯಲ್ ತೂಪರ ಅಂಜಿ ಯಾನ್ ದಿನೋಲ ಸೀರಿಯಲ್ ತೂಪೆ ಎಂಕು ಸೀರಿಯಲ್ ತೂಜಿನ ನಿದ್ರೆ ಹರ್ಪು ಜಿಂದು ಅದ ಅಕ್ಕ ಇರೊಂದು ತರ ಓ ನಾಗಮಂಡಲ ನಾಗಮಂಡಲಗ ಪೋತೆ ನಾಗಮಂಡಲ ತೂತುಜಿ ಒಮ್ಮೆ ನಾಗಮಂಡಲ ನಾಗಮಂಡಲ ಓ ಒಂದು ನಾಗೆನ ಒಂದು ಒಳ್ಳೆ ನಾಗಿ ಒಂದು ನಾಗೆ ಅವು ಅಂಚಿಂಚಿ ಎಕ್ಕ ಎಲ್ಲ ಏನಿಂಚಿನ ಅವು ಏತ್ ಮಾರ್ಕೋರಿ ಇருந்து ಇನ್ನ ಅಕ್ಕ ಇರೊಂದು ತರ ಅವು ನಾಗಮಂಡಲ ಅತ್ತನ್ನ ಅವು ನಾಗ ಕನ್ನಿಕೆ ಅಂದ ಶೇಕಿ ಇರೊಂದು ತರ ಓ ಕಟಾರ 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 ಅತ್ತನ್ನ ವಟಾರ ಏ ವಟಾರತ್ ಕಟಾರ ಕಟಾರ ಓ ಧಾರಾವಾಹಿಯೇ ಓ ಧಾರಾವಾಹಿ ಕಟಾರ ಉಲಾಯಿಂಡು ಸಬಿನ ವಾರ್ತೆ ದೆಕ್ಕಿಲಿ ದೇವಾ ಕಟಾರ ವಟಾರ ಅಂದು ವಟಾರೆ ಬಾತೆರ ನೋಡ್ತದ ಕೆತ್ಕಿಲ್ ದಡಿದಿವೆ ಬಾಸೆಗೆ ಬಲೆ ಉಲೈ ನಿಕ್ಕೆ ದಾಯ ಬೋಡ ಅದಕ್ಕೆ ಅಲ್ಲ ಮ್ಯಾನೇಜರ್ ಅಲ್ಲಯ್ಯ ಅಲ್ಲ ಮ್ಯಾನೇಜರ್ ಬರ್ತೀರ ಮ್ಯಾನೇಜರ್ ಭಾಷೆ ಜಾನಿಕ್ ಭಾಷೆ ಕಟ್ಟಾನಿಕ್ ದಾದಂಡು ಏತ್ ಫೋನ್ ಮಾಡ್ತಾನೆ ಅವ್ಳು ತರಕಾರಿ ದಂಗ ಅಡ್ಡಿ ಬೋದು ಒಂಜಿ ಬರೆದು ಕೊಡ್ತಾರೆ ಟೊಮೆಟೊನ ಬಿಟೋಟ ಎಂಚಿನ ಗೊತ್ತಾಬುಜಿ ಒಂಜಿ ಈತ್ ಫೋನ್ ಮಾಡ್ಕೊಂಡು ಒಂಜಿ ಫೋನ್ ದೆಪ್ಪರ ಸನ್ಯ ಭಾಷೆ ಕಟ್ನ ನಿಕ್ಕೆ ಸನ್ಯ ಮಾರ ನಿಕ್ಕೆ ಆತ ಫೋನ್ ಮಾಡ್ಬನಿಕ್ಕೆ ದೆಪ್ಪರ ಅನ್ನ ಇರ್ ದಾಯಗ ಆಗಿ ಕಾಲ್ ಮಾಡ್ತಾನ ಎಂಕೊಂಜಿ ಕಾಲು ಕೊರ್ತೊಲೆತ ಒಂಜಿ ಗೆಬ್ಬುಗ್ ದೀನೆಟ್ಟುಂಡತ್ತ ಭಾಷೆ ಕಟ್ನ 25 ಫೋನ್ ಅವು ಮಾರ ನಿಕ್ಕೆ ಮಾಡ್ತೀನಿ ನಾವು ನಿಕ್ಕೆ ಫೋನ್ ಮಾಡ್ಬೇರ ಸನ್ಯ ಅವಂದ ನನ್ನ ಫೋನ್ಗೆ ರಿಂಗ್ ಮಾಡ್ಬಿಡಕ ಗುಳು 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 ಅದು ಕಟ್ಟಾಬುದು ಗುಳುಗುಳ ಅಂಡ ಬುಕ್ಕ ಗುಳುಗುಳಾದ ಕಟ್ಟಾಬುಂಡು ಓ ಅಣ್ಣ ವಿಷಯ ಇಂದ್ರ ಗೊತ್ತನೆ ನನ್ನ ಮೊಬೈಲ್ ಸರಿ ಜನ್ನ ಈ ಸರಿ ಇಲ್ಲನ ಅಂಚತ್ತಿ ಬುಕ್ಕ ನನ್ನ ಮೊಬೈಲ್ ದಲ್ಲ ನೀರು ಬಗ್ಗುದಿನಿ ನೀರು ಬಗ್ಗುದಿನತ್ತ ಪೆರ್ಗುಡ ಬಗ್ಗುದಿನತ್ತ ಅಂಚತ್ತಣ್ಣ ಬುಕ್ಕ ಮೊಬೈಲ್ ಸ್ವಿಚ್ ಆಫ್ ಆನ್ ಆಫ್ ಜನ್ನ இந்த புண்ணியாத்மா மொபைல் சுவிட்ச் ஆஃப் ஆது ஓல ஆளாதிட்டு இருந்தா ஈ தங்கடி உண்டு அடே கொண்டு ரிப்பேர் பண்ண பேர சன்னியானிக்கு ಎಲ್ಲ ಕಾಂಡೆ ಕೊನಪ್ಪೆ ಏನ್ ನನ್ನ ಅಮ್ಮೇರ ಪುಣ ಒನಪ್ಪ ಭಾಷೆ ಕಟ್ನ ಮೊಬೈಲ್ ಓಡೆ ದಾಯ ಕೊನಪ್ಪನು ಯಾನ ಮೂಲೋರಿ ಮ್ಯಾನೇಜರ್ ವರ್ದಿಜ್ಜೇನ ನಿಕ್ಲೇನು ಸರಿ ಮಲ್ಪೇರ ಅಪ್ಪಡಿಗೆ ನೀನು ಈತೆಲ್ಲಿ ಮೊಬೈಲ್ ನಿಂಗೆ ರಿಪೇರಿ ಮಲ್ಪೇರ ಅಂತ ಗೋಣ ಮೊಬೈಲ್ ಈ ಮೊಬೈಲ್ ಇರು ಸರಿ ಮಲ್ಪೊಚ್ಚಿ ಇವರ ಕುಲ್ಲು ಮಾರೆ ಅವಳು ಒಂದು ಅವಳು ಕೊಂಡು ನಂಡ ಒಂಜರ ವಾರದೆ ತೊಂದಿರು ಬುಕ್ಕ ಬೇಕು ಏನು ಕರ್ಮಗೆ ಏನು ಫೋನ್ ಮಾಡ್ಬಿಡು ದಾದೆ ವಾಸನೆ ಅರ್ಪುನು ಸೈತಿನ ಮಾರೆ ಸಾವು ಕೊಬ್ಬೋ ಇಂಚಿನ ಮೆಂದು
ದೇ ಈ ಮೊಬೈಲ್ ಒಂಜಿ ಈತೆಲ್ಲ ಮೊಬೈಲ್ ಬಾಡ್ರೆ ಐನಿಗಿಲತ್ತ ತೊಟ್ಟೆನ ಎಂಚಿನ ಮುಣ್ಯಾತ್ಮ ಮೊಬೈಲ್ ಗಂದಿನ ಅತ್ ಬೂತಾಯಿ ಗಂದಿನ ಓ ದೇವ ಉಂಡು ಒಲ್ಯ ತುಕ ಬಾ ಎಂಚಿನ ವಾಸನೆ ನಾಳೆ ದೊಂಕೊಂದು ಹೊತ್ತೇನ ಸಾವು ಇಜ್ಜಪ್ಪ ವಾಸನೆ ಆರ್ಬಿಡು ಪೋಪೆ ಅಂದ ತುಕ ಇಂಚಿಗರು ಶೇ ಮೊಬೈಲ್ ಆನ್ ಆಪಿಜನ್ನ ಅದಾ ನೀರು ಉರ್ದಿನಿ ನೆಟ್ಟು ನೀರು ಉಂಡೈಜ್ ಅಂತ ಓಡತ್ತಾ ಅದಾ ತೂಕ ಫಸ್ಟ್ಗೆ ನಮ್ಮ ನೀರು ಉಂಡೈಜ್ ಅಂತ ಓಡು ತೂಕ ರಾಮ ನೆಟ್ಟೊಂಜಿ ರಡ್ಡು ಕೊಡಪಣ ನೀರುಂಡು ಪುಣ್ಯಾತ್ಮ ರಡ್ಡು ಕೊಡಪಣ ನೀರುಂಡು ಅಣ್ಣ ಆತೆಯಲ್ಲೇ ಮೊಬೈಲ್ ರಡ್ಡು ಕೊಡಪನ ನೀರೆಂಚ ಪತ್ತುನು ದಾನೆ ಬತ್ತಂದೆ ಈತೆಲ್ಲೇ ಮೊಬೈಲ್ ಸಕಿಲನ 15 ಪಿಕ್ಚರ್ ಬತ್ತುನಿಗೆ ರಡ್ಡು ಕೊಡಪಣ ನೀರು ಬತ್ತಂದ ಜನನೊಂಜಿ ಬೊಕ್ಕಡೆಂಜಿ ಬಾತೇರ್ಪಾದೊಂಜಿ ದಾಯಗೆನ್ನ ತೊಂಡೆ ಕೋಲ್ ವಾಟ್ರಾರ್ಪ ಬಾಸೆಗೆಟ್ನ ನೀರು ಉಂಡೈಜ ಅದು ತುಂಡೈಜ ಉಂಟು ಒಂಜಿ ನಿಮಿಷ ಈ ಹೊಟ್ಟೆ ಉಂಡತ್ತ ನೆಟ್ಟು ನೀರು ಉಂಡಂದು ಗೊತ್ತಾಗ್ಬೋದು ಓ ದೇವ ದಯ ಅಲ್ಲ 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 ಮೂಜಿ ಬಾಟ್ಲಿದಾತ ನೀರುಂಡು ಪುಣ್ಯಾತ್ಮ ಮೂಜಿ ಬಾಟ್ಲಿದಾತ ನೀರುಂಡು ಅವ ಅಕ್ಲು ಪರಿಹಾರ ದೀತೀನಿ ಮೂಜಿ ಬಾಟ್ಲಿ ಮರಲಿ ಆಂಡ್ ನೀರುಂಡು ಅಣ್ಣ ನಮ್ಮ ತೆಂದೇನಿ ಒಟ್ರಾಸಿ ಸರಿ ಮಂತ್ ತಗೊಂಡೈಜ ದಾಲ ಟೆನ್ಷನ್ ಇಜ್ಜಿ ಒಂದ್ ನಿಮಿಷ ಮರಲುಂಡ ಅಡಿಕ್ಲೆಗ್ ಅಂಗಡಿ ಕೊರ್ಕಣ್ಣ ಮೊಬೈಲ್ ಬುಕ್ಕ ಯಾಂದಾಯ ಒಂಜಿ ಮ್ಯಾನೇಜರ್ ಬಂಡಿ ಪೂರ ಬೇಲೆಲ್ಲ ಮಾಡ್ಬೋಡು ಯಾಂದಾಯ ಮನಿಪಂದ ತೋಡು ಇದು ನೀರಿಗೆ ಬುರ್ದಿನ ಅಟ್ಟ ಅಂದ್ ನೀರಿಗೆ ಬುರ್ದಿನ ಅತ್ತೊಂದು ಒಂದು ಹೆಚ್ಚಿನ ಅಂಶ ಸಾಂಬಾರ್ಗೆ ಬುರ್ದಿನಿ ಸಾಂಬಾರ್ಗ ಅವೆಂಚ ಬಂಡಾರೆ ನೀ ನಾಲ್ ದಾಸಿ ಮಿದೆಲ್ಲ ಕದಿಕ ಅವಡ್ ದಟ್ಟ ತುಲ ನೀರು ಪೂರ పోతులు ತುಲ ವಾನ ಮಲ್ಪ ತುಲ దా ಅಂಚ ಮ್ಯಾನೇಜರ್ ಬಂಡ ಅಂಚ ಪೂರ ಬೇಲೆಲ್ಲ ಗೊತ್ತು ಪೋದು ಅವಂದ ತೂಲ ದ ಓ ಪುಣ್ಯಾತ್ಮ ಇತ್ತೆ ಇನ್ನು ತೊಟ್ಟೇಡಿ ಬಾರ್ದತ್ತ ನೀಕ ಬರ್ಸೋಗು ಬೋನಾಗ ಇನ್ನು ತೊಟ್ಟೇಡಿ ಪ್ಯಾಕ ಮಲ್ತಕೊ ನೋಡು ಅಂತ ಚಂಡಿ ಆಬುಜಿ ಬಾಸೆ ಇಟ್ನೆ ಇತ್ತೆ ತೊಟ್ಟೇಡಿ ಬಾಡೊಂದು ವಿದಾರ್ತಿ ಓ ಅಣ್ಣ ಒಂದು ಬರ್ಸೋಗು ಬೋನ ಸಂಡೆ ಏನತ್ತಿ ಬರ್ಸೋಗು ಬೋನಾಗ ಬರ್ಸೋ ಬೋನ ಸಂಡೆ ಏನತ್ತಿ ಬುಕ್ಕ ಕಾನೆ ಕಕ್ಕುಸ್ತ ಗುರಿಕೆ ಬೋರ್ದುನೆ ಕಕ್ಕುಸ್ತ ಗುರಿಕೆ Sun Premium Refined Sunflower Oil ಅರ್ಪಣೆ ಮಲ್ಪನಾಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಸೊ ನೆತ್ತ ಮುನೀಶ್ ಕುಡ್ಲಾ ಕುಸಲ್ ಒಂಜಿ ಬಾರಿ ಶೋಕದ ಕೇಟರಿಂಗ್ ದ ಬಗ್ಗೆ ಒಂಜಿ ಬಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಒಂಜಿ ಜೋರ್ದ ತಾಟಿ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಫಾರ್ ಮುನೀಶ್ ಕುಡ್ಲಾ ಕುಸಲ್ ಸೊ ಬಾರಿ ಲೈಕ್ ಆಂಡ್ ನಿಕಲ ಪರ್ಫಾರ್ಮೆನ್ಸ್ ಸೊ ಜನಕ್ಲೆಗೆಲ್ಲ ಖುಷಿ ಆದನು ಸೊ ಲೆಟ್ ಸಿ ನಮ್ಮ ಜಡ್ಜಸ್ ನಕ್ಲಿಗೆ ಏನಂಚಿನ ನಮ್ಮ ಗೆಸ್ಟ್ ಜಡ್ಜ್ ನಮ್ಮ ಹಿರಿಯ ರಂಗಭೂಮಿದ ಕಲಾವಿದರು ಆಚಾರ್ಯ ಸರ್ ಎಂಚಾಪಣು ಬಂದು ಕೇನ್ಗ ಸರ್ ಪಲ್ಲೆ ಸರ್ ಪ್ರತಿ ಒಂಜಿ ಪರ್ಫಾರ್ಮೆಂಟ್ಲು ಭಾರಿ ಸೂಪರ್ ಆಗ್ಬೋದು ಯಾನ್ ಭಾರಿ ಮೆಚ್ಚಿದೆ ಬೊಕ್ಕದಾದಂದು ಗೊತ್ತಿಗೆ ಒರಿಯಾಡ್ದವರಿ ಕಲಾವಿದರ್ನಗಳು ಭಾರಿ ಸೂಪರ್ ಉಳ್ಳೇರು ಎಕ್ಕಡ್ದ ಹರಿಣಿ ಕಲಾವಿದರ್ನಕ್ಕೂ ಅಂಚೇನೆ ಭಾರಿ ಸೂಪರ್ ಒರಿಯಾಡ್ದವರಿ ಆಯ್ತು ವಿಷಯ ಪನಿಯರ್ನೇ ಇಚ್ಚಿ ಪೂರ ಕಾರ್ಯಕ್ರಮ ಹೆಚ್ಚಿನ ತೂತ ಭಾರಿ ಖುಷಿ ಆಯ್ತು ಥ್ಯಾಂಕ್ ಯು ಸರ್ ಭಾರಿ ಮಲ್ಲಪಾತೆರ ಥ್ಯಾಂಕ್ ಯು ಸೋ ಮಚ್ ಸೊ ಅಂಚೆನೆ ಇತ್ತೆ ನಮ್ಮ ಜಡ್ಜಸ್ ಡಕೇನ್ಗ ನಮ್ಮ ಶಶಿ ಸರ್ಗೆ ಮುನೀಶ್ ಕುಡ್ಲ ಕುಸಲ್ ಮೊಕ್ಲ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಬಂದು ಸರ್ ಪಲ್ಲೆ ரெண்டு சீசன்ல ಬೇತೆ ಬೇತೆ ಕಾರಣದ ಹತ್ರ ಫೈನಲ್ದ ಅವಕಾಶನ ತಪ್ಪದು ಪೋತಿನಂಚಿನ ಒಂಜಿ ತಂಡ ಒಂಜಿ ದುರ್ದೈವಿ ತಂಡ ನಿಜವಾದ ಎಡ್ಡೆ ಒಂಜಿ ಟ್ಯಾಲೆಂಟ್ ಇಪ್ಪುನ ಎಡ್ಡೆ ಪ್ರತಿಭೆ ಇಪ್ಪುನಂಚಿನ ಒಂಜಿ ಪ್ರತಿ ಊರಿಲ ಆತ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೆಪಾಸಿಟಿ ಇತ್ತು ಆತ ಒಂಜಿ ಅಭಿನಯ ಚಾತುರ್ಯ ಇಪ್ಪುನಂಚಿನ ಒಂಜಿ ಕಲಾವಿದರ್ನಕಲು ಪ್ರಾಯಶಃ ಇನ್ನಿತ್ತ ದಿನ ಒಂಜಿ ನಿಕ್ಲೆ ಸಜೆಷನ್ ಕೊರ್ಪಾನೆ ಇಂಥ ಕಾನ್ಸೆಪ್ಟ್ ಸೂಪರ್ ಆತನು ನಿಕ್ಲ ಅಭಿನಯ ಅವಡು ನಿಕ್ಲ ಪರ್ಫಾರ್ಮೆನ್ಸ್ ಅವಡು ಮಸ್ತ್ ಖುಷಿ ಆಂಡು ಒಂಜಿ ಸಜೆಷನ್ ಅಂಚ ಮನಗ ನಿಕ್ಲ ಎಡ್ಡೆ ಕಾನ್ಸೆಪ್ಟ್ ದಿತ್ತನವರು ಆ ಕಾನ್ಸೆಪ್ಟ್ ಮಸ್ತ್ ಕ್ಯೂರಿಯಾಸಿಟಿ ಪುಟ್ಟ ಉಂಡು ಲಾಸ್ಟ್ ಮುಟ್ಟಲ ಅವು ಅಲ್ಪ ಅಲ್ಪ ತಿಳ್ಪುನಂಚಿನ ಉಂಡು ಆಂಡ ನಲ್ಲಾತ್ ಸಿಂಗಲ್ ಲೈನ್ ಸಿಂಗಲ್ ಪಂಚಸ್ ಇತ್ತೆ ಬೇತೆ ತಂಡದ ಕೆಲವು ಅವು ಬೇತೆ ಬೇತೆ ಪುದರ್ ದೀತಿರಿತ್ತೆ ಐಕ್ ಪ್ರಾಸ ಆದಿಪ್ರಾಸ ಅಂತ್ಯಪ್ರಾಸ ಅಂಚಪುರ ಬೇತೆ ಬೇತೆ ಪುದರ್ ಬೈದನಿತ್ತೆ ಐಕ್ ಪಂಚ್ ಜಾಸ್ತಿ ಇತ್ತಿನ ಮೂಲ ಮಾರ್ಕ್ ಮಿತ್ತು ಹೋಗ್ಬಿಡು ಒಂದು ಇಲ್ಲೇ ಸಜೆಷನ್ ಈ ತಂಡ ಎನ್ನ ಮಸ್ತ್ ಫೇವ್ರೆಟ್ ತಂಡ ನಿಖಲು ಪಂಚ್ ಕಮ್ಮಿ ಕೊಡ್ದು ದಯಮಲ್ತದ ಮಾರ್ಕ್ ಕಮ್ಮಿ ದೆತ್ತನೊಚ್ಚಿ ಎಡ್ಡೆ ಪಂಚ ಸ್ಕೂರ್ಲೆ ನಲ್ಲ ಎಡ್ಡೆ ಕಾನ್ಸೆಪ್ಟ್ ಉಪ್ಪು ನಿಖುಲ್ಡ
ಎಡ್ಡೆ ಕಾನ್ಸೆಪ್ಟ್ ಒಪ್ಪುಂಡು ಎಡ್ಡೆ ಸಂದೇಶ ಒಪ್ಪುಂಡು ಬೊಕ್ಕ ಲವಲವಿಕೆ ಪೋಪುಂಡು ಎಡ್ಡೆ ಲೈವ್ಲಿ ಅದು ಪೋಪುಂಡು ನಿಕಲ್ನ ಆಂಡ ಪಂಚಸ್ ಕಮ್ಮಿ ಪೋಪುಂಡು. ಸೊ ಒಂಜಿ ಎನ್ನ ಆತ್ಮೀಯ ಒಂಜಿ ಸಲಹೆ ಆಯ್ನಾತು ಪಂಚಸ್ ಜಾಸ್ತಿ ಕೊರ್ಲಿ ನಿಕಲು ಬಿನ್ನಾವಡು ಎಂದೋಡು ನಿಕಲು. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಉಮೇದದ ಕಮೆಂಟ್ ಬಾರಿ ಮೋಕೆಡೆ ಕೊಡ್ತೇರು ನಮ್ಮ ಶಶಿ ಸರ್. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಇತ್ತೆ ನಮ್ಮ ಪಾತೆರ್ಗ ಚೈತ್ರ ಶೆಟ್ಟಿ ಮೆರಡ ಕೇನ್ಗ ಪರ್ಫಾರ್ಮೆನ್ಸ್ ಏನು ಚಾಂಡನ್ ಬಂದು ಇಂಕ್ಲ ನಿಕುಲು ಬಾರಿ ಇಷ್ಟ. ಎಸ್ಪೆಷಲಿ ಎನ್ನೊಂಜಿ ಬಾರಿ ಮೋಕಿದ ಪೊನ್ನು ಈ ತಂಡೋಡಿತ್ತಿನ ಹತ್ರ ಇಂಕೊಂಜಿ ಸಾಫ್ಟ್ ಕಾರ್ನರ್ ಉಂಡು. ಬಟ್ ಇಂಗ್ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಉಂಡು ನಿಕಲಿರ್ದು ಇಂಕಾಪುಂಡು ಅವು ಕೇಟ್ರಿಂಗ್ದ ವಿಷಯಡ್ ಒಂಚೂರು ಕಮ್ಮಿ ಪಂಚಸ್ ಬಾಕಿ ಐತ ಪಿದಾಯೇ ಕಾಮಿಡಿ ಪೂರ ಮಲ್ತಾರೆ ಇತ್ತಿನ ಪಂಚಸ್. ಬಟ್ ನನ್ನ ಒಂಚೂರು ಜಾಸ್ತಿ ಇತ್ತಿನ ಖುಷಿ ಆಯ್ತು. ಬಾರಿ ಲೈಕ್ ಆತಂಡು. ಕಂಗ್ರ್ಯಾಚುಲೇಷನ್ಸ್. ಓಕೆ, ಥ್ಯಾಂಕ್ ಯು ಸೋ ಮಚ್. ದಟ್ ವಾಸ್ ಚೈತ್ರ ಶೆಟ್ಟಿ. ಆ್ಯಂಡ್ ಅಂಚನೆ ನಮ್ಮ ರಾಮದಾಸ್ ಸರ್ ಡಕೇನ್ಗ ಹರೇಗ್ ನಿಖಲ ಪರ್ಫಾರ್ಮೆನ್ಸ್ ಏನು ಚಾಣನ್ ಕಡೆಗೆ ನಿಖಲು ಒಂದು ಕ್ಲೈಮ್ಯಾಕ್ಸ್ ಅತ್ತನ ಎಂಡು ಓನ್ ಕೊರಡ ಆ ಎಳೆನ್ ಪತ್ತೊಂದು ಆ ಒಂದು ಫ್ಲೇವರ್ನ ಪತ್ತೊಂದು ಇದು ಸ್ಟೋರಿ ನಿಖಲು ಕ್ರಿಯೇಟ್ ಮತ್ತೊಂದು ಬರ್ತಾರೆ. ಭಾರಿ ಶೋಕು ಎಂಟ್ರಿ, ಭಾರಿ ಶೋಕದ ಒಂಜಿ ಅವು ನಿಖಲ ಕುಡ್ಲ ಕುಸಾಲ್ ತಂಡದ ಆ್ಯಕ್ಟಿಂಗ್ದ ಬಗ್ಗೆ ಪಂಡ್ರೆ ನಿಖಲು ಸುರುಡ್ದು ಇಡೇ ಮುಟ್ಟಲ್ಲ. ಆ ನೈಜವಾಯಿನ ನಟನೆ ಮಲ್ತೋಂದು ಬೈದು ನಕ್ಲು ಪಕ್ಕ ಬೇತೆ ಓವೇ ಕಸರತ್ ನಿಖಲು ಮಲ್ಕೊಳಕಲತ್ತ ನಿಖಲ ಕಾನ್ಸೆಪ್ಟ್ ನಿಖಲು ಅವೇನ ಅಂಚನೆ ಮತ್ತೊಂದು ಬೋಪಿನಗಳು ಶಶಿ ಪಣ್ಲೆಕ್ಕನೆ ಆ ಪಂಚಸ್ ಬಹುಶಃ ಒಂದು ತುಂಬುದ ನೆಟ್ಲ ನಿಖಲು ಪಂಚಸ್ ನಿಖಲಿಗೆ ಮಸ್ತ್ ನಿಖಲು ನಿಖಲು ಕೊಡ್ತಾರೆ. ಸೊ ಅವೇ ನಿಖಲು ನಿರೀಕ್ಷೆ ಮಲ್ಪ ಅವು ಸಾಧ್ಯತೆ ಉಂಟು. ಬಕ್ಕ ಈ ಸ್ಕ್ರಿಪ್ಟ್ ಎಂಚನೆ ಉಂಟು ಎಂಕ್ ಆ್ಯಸ್ ಎ ಒಂಜಿ ಸ್ಕಿಟ್ ಅದು ಒಂದು ಪ್ರಹಸನ ಅದು ಒಂಜಿ ತೂನಾಗ ಭಾರಿ ಪೊರ್ಲದ ಭಾರಿ ನೀಟ್ ಪ್ಲೇ ಒಂಜಿ ಸ್ಟ್ಯಾಂಡರ್ಡ್ ಪ್ಲೇ ಆಯ್ತು. ಕಡೆಯತ್ತ ಒಂಜಿ ಎಳೆ ಎಂಚನೆ ಉಂಟು ಅವೇನು ಪತ್ತೊಂದು ನಿಖಲು ಮಂತದಿನಿಂದಲೂ ಅವು ಗೊತ್ತಾಗೋದು ತೂನಾಗ. ಬಟ್ ಓಕೆ, ಆಲ್ ದ ಬೆಸ್ಟ್, ಸೂಪರ್. ಥ್ಯಾಂಕ್ ಯು ಸೋ ಮಚ್. ಅಕಲ್ನ ಒಪಿನಿಯನ್ ಪಂಡೇರು ಇತ್ತು ವೈಯಕ್ತಿಕವಾದ ಅಕಲು ಈ ಟೀಮ್ಗೆ ಏತ್ ಮಾರ್ಕ್ಸ್ ಕೊರ್ಪೇರನ್ ಬಂತೂಕ ಔಟ್ ಆಫ್ 10 ನಿಖಲ್ನ ಗ್ರೇಸ್ ಮಾರ್ಕ್ಸ್ ಏತ್ ಬರ್ಪನ್ ಒಂದು ಬಂತೂಕ. ಸೊ ಸುರುಕಾದ ಶಶಿ ಸರ್ ಡಕೇನ್ಗ ಸೊ ಅರ್ನ ಗ್ರೇಸ್ ಮಾರ್ಕ್ಸ್ ಫಾರ್ ದ ಟೀಮ್ ಮುನೀಶ್ ಕುಡ್ಲಾ ಕುಸಾಲ್ ಇಸ್ 8 ಮಾರ್ಕ್ಸ್. ಓಕೆ, ಸೊ ಇತ್ತೆ ಚೈತ್ರ ಶೆಟ್ಟಿ 9 ಮಾರ್ಕ್ಸ್. ಓಕೆ, ಆ್ಯಂಡ್ ನಮ್ಮ ಮೈಮ್ ರಾಮದಾಸ್ ಸರ್ ಏತ್ ಮಾರ್ಕ್ಸ್ ಕೊರ್ಪೇರಂತ 9 ಮಾರ್ಕ್ಸ್. ಫ್ಯಾಂಟಾಸ್ಟಿಕ್. ಸೊ 9 ಬೊಕ 8. ಸೊ 8 ಮಾರ್ಕ್ಸ್ ಸಿಕ್ಕಿಂಡು ಫ್ಯಾಂಟಾಸ್ಟಿಕ್. ಸೊ ನನ್ನ ಆ್ಯಸ್ ಯೂಶುವಲ್ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು. ಸೊ ಈ ಒಂಜಿ ಅವಾರ್ಡನ್ನು ಕೊರ್ರೆ ಯಾನ್ ವೇದಿಕೆದ ಮಿತ್ ಲೆತ್ತೊಂದುಲ್ಲೆ ಸಂತು ಆ್ಯಂಡ್ ಎತೀನ್ ಕೇರ್ ಆಫ್ ಪದ್ವಾ ಫ್ರೆಂಡ್ಸ್ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರಡು. ಆ್ಯಂಡ್ ಅಂಚನೆ ಮಿಸ್ಟರ್ ಸೋಹನ್ ಇಡನ್ ಕ್ಲಬ್ ದ ಮೆಂಬರ್ ಆರ್ಲ ದಯಮಲ್ತ ಮಿತ್ತ ಚಾವಡಿಗೆ ಬರಡು. ಸೊ ಅಂಚನೆ ನಮ್ಮ ಟೀಮ್ ಓನರ್ ಮುನೀಶ್ ಕುಡ್ಲಾ ಕುಸಾಲ್. ಸೊ ನೆತ್ತ ಟೀಮ್ ಓನರ್ ಆಯ್ನ ಅಂಚನೆ ಮುನೀಶ್ ಸುವರ್ಣ MD ಅರೋಹನಂ ಹಾಸ್ಪಿಟಾಲಿಟೀಸ್ ಮೇರ್ ದಯಮಲ್ತದ ವೇದಿಕೆದ ಮಿತ್ತು ಬರಡು ಮಿತ್ತ ಚಾವಡಿ ಬರಡು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಸಂಶೀರ್ ಕುದ್ರೋಳಿ ಸಮಾಜ ಸೇವಕರು ಮೇರ್ಲ ದಯಮಲ್ತದ ಮಿತ್ತ ಚಾವಡಿ ಬರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸೊ ಒಟ್ಟುಗು V4 ನ್ಯೂಸ್ದ ನಮ್ಮ ಡೈರೆಕ್ಟರ್ಲ ಉಲ್ಲೇರ್ ಲಕ್ಷ್ಮಣ್ ಕುಂದರ್. ಸೊ ಸೀಸನ್ ಅವಾರ್ಡ್ ಕೊರ್ಪುನೇಡ್ದು ದುಂಬು ಒಂಜಿ ವಿಷಯ ನಮ್ಮ ಒಂಜಿ ಪ್ರಸ್ತಾವನೆ ಮಲ್ಪೇರಂಡು ದಾದಾನ್ ಮನಗ ಇದು ಈತು ಮಾತ ನಮ್ಮ ಆರ್ಟಿಸ್ಟ್ ನಕುಲು ಮಾತ ಬೇತೆ ಬೇತೆ ಕಡೆಗೆ ಬದಲು ಪೂರ ಪರ್ಫಾರ್ಮೆನ್ಸ್ ಕೊರದು ಉಪ್ಪೇರು ನಮಕ್ ಆರ್ಟಿಸ್ಟ್ ನಕುಲು ವಾ ರೀತಿ ಉಪ್ಪೇರು ಅಕ್ಲ ಲೈಫ್ ಸ್ಟೈಲ್ ಎಂಚ ದಾದ ಒಂದು ಮಾತ ಏರೆಗ್ಲ ಗೊತ್ತುಜಿ ನಮ್ಮ ಟಿವಿಡ್ ತೂಪ ಯೂಟ್ಯೂಬ್ಡ್ ತೂಪ ಅಕುಲು ಬಣ್ಣ ಪಾಂಡಾಗ ಅಕುಲು ಎಂಚ ತೋಜುವೇರನ್ ತೂಪ ತಲಿಪ ನಮ್ಮ ಪೋಪ ಬಟ್ ಇಲ್ಲಡೆ ಪೋಯಾರ ಅಕುಲು ಅಕಲ್ನಾತಿಗೆ ಪೋಡು ಬಸ್ ಇತ್ತನ ಬಸ್ ರಿಕ್ಷಾ ಇತ್ತನ ರಿಕ್ಷಾ ಗಾಡಿ ಇತ್ತನ ಗಾಡಿ ದಾಲ ಇದ್ದಿನ ನಡತೊಂದೆ ಪೋಡು ಅವು ಏರ್ಲ ತೂಪುಜೇರು ಬಣ್ಣದ ಬದುಕನ್ ಬಂದ್ಪೇರು ಸೊ ಅಕ್ಲೆಗಿತ್ತಿನ ಬೇನೆ ಬಂಗ ಅನ್ ಬಂದು ಯಾ ದಾಯಿಗೆ ವಿಷಯ ಪನ್ನೊಂದುಲ್ಲ ಅನ್ ಬನ್ನಗ ಇನಿ ನಮ್ಮನ್ನು ಕಾಮಿಡಿ ಪ್ರೀಮಿಯರ್ ಲೀಗ್ಡ್ ಒಂಜಿ ಮುನೀಶ್ ಕುಡ್ಲಾ ಕುಸಲ್ ಈ ಟೀಮ್ಡ್ ಜಾಸ್ತಿ ತೆಲಿಪಾಯನಾರು ನಮ್ಮ ರವಿ ರಾಮಕುಂಜ ಸೊ ಆರೊಂಜಿ ಬಾರಿ ದೂರದ ಊರುಡ್ದು ಬರ್ಪಿನಾರು ಸೊ ಅರ್ನ ಒಂತೆ ಪರಿಸ್ಥಿತಿಲ ಬಾರಿ ಒಂಜಿ ಬಂಗದಾರ ಆರು ಸೊ ಅಂಚ ಅದು ದಾದಾತನ ಬನ್ನಗ ಸೊ ಅರ್ನ ಒಂಜಿ ಇಲ್ಲದ ಪರಿಸ್ಥಿತಿ ಒಂತೆ ಕಂಡೀಷನ್ ಬಾರಿ ವೀಕ್ ಆತನ ದಾದ ಮನ ಗಾಲಿ ಬರ್ಸಾಗ ಒಂತೆ ಇಲ್ಲು ಮಾತಾರ್ನ ಪ್ರಾಬ್ಲಮ್ ಆತನ ಅಂಚ ಅದು ಒಂಚೂರು ಆರು ಬಂಗಡುಲ್ಲೇರು ಸೊ ಆ ಒಂಜಿ ವಿಜುವಲ್ ನಮ್ಮ ತೋಜವ ಸೊ LED ವರ್ಲ್ಡ್ ಕ್ಯಾನ್ ವಿ ಹ್ಯಾವ್ ದ ವಿಜುವಲ್ ಪ್ಲೀಸ್ ಮರ ಮೂರ್ದು ಇಲ್ಲದ ಮಿತ್ ಬಾರಿ ಸಮಸ್ಯೆ ಆತನ ಅರೆಗೆ ಗಾರುಪ್ಪನ ಇಲ್ಲಿ ಸ್ಟೇಜಿಗೆ ಬತ್ತನ ರವಿ ರಾಮಕುಂಜ ಅಂತ ಮಸ್ತ್ ಜನ ತೆಲಿಪೇರು ಅಂಡಾರು ವಾ ಪರಿಸ್ಥಿತಿ ಉಳ್ಳೇರು ಬಂದು ಗೊತ್ತು ಜಾಂಡಲ ಬೇನೆ ಬೇಜಾರು ದೀವಂದೆ ಸ್ಟೇಜಿಗೆ ಬತ್ತದ ಪರ್ಫಾರ್ಮೆನ್ಸ್ ಕೊಡ್ದು ಜನಕ್ಕೆಲ್ಲ ಮನಸ್ಸಿಗೆ ಎಂದ ದಿನಾರು ಯಾನ್ ರವಿ ರಾಮಕುಂಜ ಅಂತ ಬಂದ್ಬುಜಿ ಮಸ್ತ್ ಜನ ಆರ್ಟಿಸ್ಟ್ ಉಳ್ಳೇರು ಅಂಚೆನೆ ನಮಗ ತೋಜುಜಿ
ಗೊತ್ತಾಪುಜಿ ಅಣ್ಣ ಇನ್ನು ನಮಗೆ ರವಿ ರಾಮಕುಂಜ ಮೆರ್ನ ಇಲ್ಲ ಗಿಂಚ ಆತನ ಮನ ಒಂಜಿ ಬಾರಿ ಬೇಜಾರಾಗ್ಬಿಡು. ಈ ಪೊರ್ತುಡು ನಮ್ಮದು ಮಲ್ಲ ಮಟ್ಟದ ಸಹಾಯ ಮಲ್ಪೇರೆ ನಮಗ್ ಭಂಗ ಆಂಡಲ ನಮ್ಮ ಮುನೀಶ್ ಸರ್ ಅಕ್ಲ ಟೀಮ್ ದ ಓನರ್ ಅರ್ನಾರ್ದು ಏತ ಆಪುಂಡ. ಸೊ ಆತ ಒಂಜಿ ಎಲ್ಲಿ ಮಟ್ಟದ ಒಂಜಿ ಅಮೌಂಟ್ ನಮ್ಮ ರವಿ ರಾಮಕೊಂಜ ಮೇರೆಗೆ ಕೊರೊಂದುಲ್ಲೇರು. ಸೊ ಅರ್ನನೇ ಒಂಜಿ ಫೌಂಡೇಶನ್ ಪ್ರಾರಂಭ ಮಲ್ದೇರು. ಸೊ ಈ ಮುನೀಶ್ ಸುವರ್ಣ ಮೇರೆಗೆ ಏಪಲ್ ಒಂಜಿ ಸಮಾಜದ ಬಗ್ಗೆ ಬಾರಿ ಕಾಳಜಿ ಎತ್ತಿನಾರ ಅಂಚಾದಾರ್ V4 ಬತ್ತೇರು ಒಂಜಿ ಟೀಮ್ ಕಟ್ಟೇರು ಐದು ಬೊಕ ಆರ್ಟಿಸ್ಟ್ನ ಒಂಜಿ ಬಾರಿ ಮೋಕೆಡೆ ತುಯ್ಯರ ಶುರು ಮಲ್ದೇರು. ದಯಗನ್ ಪನಗೆ ಎಂಕುಲ್ ಬ್ಯಾಕ್ ಸ್ಟೇಜ್ ಇಡು ತೂಪ ಆ್ಯಸ್ ಅ ಓನರ್ ಬರ್ಪೇರು ಆರ್ನ ಕಾರ್ ಪತ್ತೇರು ಮಾತೇರ್ಲ ದಾಯಕನ್ ಗೊತ್ತು ದಾದನ ಒಂದು ಎಡ್ಡೆ ರಿಲೇಷನ್ ಆರ್ ಮೇಂಟೈನ್ ಮಲ್ದೇರು. ಸೊ ಏನು ಮಲ್ಲ ಮಟ್ಟದ ಸಹಾಯ ಅಂತ ಪನ್ಪುಜಿ ಬಟ್ ಅರ್ನ ಕೈ ಹಿಡ್ದಾರೆ ಗೇತಾಪುಣ ಆರೊಂದು ಎಲ್ಲಿ ಮಟ್ಟದ ಸಹಾಯ ಮಲ್ತೊಂದುಲ್ಲೇರು. ಸೊ ಅರ್ನ ಅರೋಹಣಂ ಫೌಂಡೇಶನ್ ಮೂಲಕ ರವಿ ರಾಮಕುಂಜ ಒಂಜಿ ಅಮೌಂಟ್ ನಾರು ಕೊರೊಂದುಲ್ಲೇರು. ಇಂದು ಒಂಜಿ ಅರ್ನ ಇರ್ದು ಒಂಜಿ ಕಿಂಚಿತ ಒಂಜಿ ಹೆಲ್ಪ್ ರವಿ ರಾಮಕುಂಜ. ಸೊ ಕ್ಯಾನ್ ವಿ ಹ್ಯಾವ್ ದ ಅಮೌಂಟ್ ಬಹುಶಃ ನಮ್ಮ ಪನ್ಪ ದಾದಾನ್ ಬನ್ನಾಗ ಮಸ್ತ್ ಜನ ಆರ್ಟಿಸ್ಟ್ ನಕ್ಲು ಉಲ್ಲೇರು. ಇನಿ ನಮಗೆ ರವಿ ರಾಮಕುಂಜನ ಪರಿಸ್ಥಿತಿ ಗೊತ್ತುಂಡು ಇತ ನಮ್ಮ ಫೋಟೋಸ್ ಅವಂದು ಪೂರ ತುಯ್ಯ ಮಸ್ತ್ ಜನ ಉಲ್ಲೇರು ಯಾನು ಆರು ಒರಿಯೇ ಅಂತ ಬಂದ್ಬಿದ್ದೆ ಮೇಡಮ್ ಮಸ್ತ್ ಜನ ಬಂಗಾಡು ಉಲ್ಲೇರು. ನಮ್ಮ ಆರ್ಟಿಸ್ಟ್ ನಕ್ಲ ಪರಿಸ್ಥಿತಿ ಮಾತಾರೆಲ್ಲ ಗೊತ್ತುಂಡು. ಸಂಚಾದ ಇತ್ತೆ ಸ್ಪಾಟೆಡ್ ನಮ್ಮ ಲಕ್ಷ್ಮಣ್ ಸರ್ ಇತ್ತ ಫಸ್ಟ್ ಆರು ತುಯ್ಯೇರು ಟಿವಿಡ್ ಎಂಡ ಬತ್ತು ಮೆಲ್ಲ ಕೆಬಿಟ್ಟು ಪಂಡೇರು ಎನ್ನಲೆ ಕಡೆ ಯಾನೊಂಜಿ 10,000 ಕೊರ್ಪೆ ಅಂತ ಬಂದು. ಸಂಚಾದ V4 ನ್ಯೂಸ್ ನಮ್ಮ ಡೈರೆಕ್ಟರ್ ಸ್ಪಾಟೆಡ್ ಒಂಜಿ 10,000 ರವಿ ರಾಮಕುಂಜ ಕೊರೊಂದುಲ್ಲೇರು. ಸೊ ನನ್ನಾತ್ ಎಡ್ಡೆ ಮನಸ್ಸು ನಿಖಿಲ ಸೈಡ್ ಹಿಡ್ದು ಉಪ್ಪಾಡು ಸರ್ ದಾದ ಗೊತ್ತುಜಿ ರವಿ ರಾಮಕುಂಜ ಪಂಡ ಮಾತಾರೆಗ್ಲ ಪ್ರೀತಿ ಮೋಕೆ ಜಾಸ್ತಿ ದಾದನ್ ಮನ ಭರ್ಜರಿ ತೆಲಿಪವನಾರನ್ ಬಂದು ಸಂಚಾದ ಮೋಕೆ ಇದು ಕೊಡ್ತೇರು ಒಂಜಿ ಎಲ್ಲಿ ಅಮೌಂಟ್ ಬಹುಶಃ ಇರಿಗೆ ಏತ್ ಹೆಲ್ಪ್ ಆಪುಂಡು ಎಂಕ್ಲೆ ಗೊತ್ತುಜಿ ಒಂಜಿ ಜನ ಸೇರ್ದು ಒರಿಯಾಗಿ ಏತದ ಹೆಲ್ಪ್ ಮಲ್ಪೋಲಿ ಆಯ್ತಾ ನಮ್ಮ ಮಾತ ಸೇರ್ದು ಒರಿಯಾಗಿ ಹೆಲ್ಪ್ ಮಲ್ಪೋಲಿ ಅವು ಒಂಜಿ ಎಡ್ಡೆ ಗುಣ ಅಂಚ ಅದು ಲಕ್ಷ್ಮಣ್ ಸರ್ಲ ಮುನೀಶ್ ಸರ್ಲ ಒಟ್ಟಿಗೆ ಸೇರಿದ ಅವು ಮಲ್ಲ ಅಮೌಂಟ್ ಆಂಡ್ ಎನ್ನ ಪ್ರಕಾರ ಅಂಚ. ಸೊ ಥ್ಯಾಂಕ್ ಯು ಸೋ ಮಚ್. ಒಂಜಿ ಎಡ್ಡೆ ವಿಷಯ ಖುಷಿ ಆಪುಂಡು ಒಂಜಿ ಪನಿಯಾರೆ ಒಂಜಿ ವೇದಿಕೆಡ್ ಕಲಾವಿದರೇ ಕೊರ್ಪುನಂಚಿನ ಒಂಜಿ ಟೀಮ್ ಓನರ್ ಆ್ಯಂಡ್ ಅಂಚನೆ ಆಸ್ ಅ ಚಾನಲ್ ಓನರ್ ಕೊರ್ಪಿನಂಚಿನ ಒಂಜಿ ಮರ್ಯಾದೆಯಿಂದೆಲ್ಲ ಪನೋಲಿ ಅತ್ತ ಒಂಜಿ ಎಡ್ಡೆಡ್ ತೂಪುನಂಚಿನ ಒಂಜಿ ವಿಚಾರ ಅಂದೆಲ್ಲ ಪನೋಲಿ. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಒಂದು ಜೋರಾಯಿನ ಚಪ್ಪಾಳೆ ಮುನೀಶ್ ಸುವರ್ಣ ಆ್ಯಂಡ್ ಅಂಚನೆ ಲಕ್ಷ್ಮಣ್ ಕುಂದರ್ ಸರ್ ಜೋರಾಯಿನ ಚಪ್ಪಾಳೆ. And ಅಂಚನೆ ಆಸ್ ಯೂಶುವಲ್ ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಪೊರ್ತು. So can we have the Sun Premium Season Award? And ಅಂಚನೆ ನಮ್ಮ ದಕ್ಷಿಣ ಕನ್ನಡ ಮಿಲ್ಕ್ ಯೂನಿಯನ್ ದ ನಂದಿನಿ ಗಿಫ್ಟ್ ಹ್ಯಾಂಪರ್ ಏನ್ ಸಂತು ಅಂಡ್ ಅಂಚನೆ ಯತಿನ್ ಕೇರ್ ಆಫ್ ಪದ್ವಾ ಫ್ರೆಂಡ್ಸ್. ಸೊ ಮುಕುಲ್ ಕೊರಡು ಅಂತ ಬಂದು ವಿನಂತಿ ಮಲ್ತಂದಿಲ್ಲ ಒಟ್ಟಿಗೆ. ಸೊ ಅಂಚನೆ ಹ್ಯಾಪಿನೆಸ್ ಚಾಕ್ಲೇಟಿ ಬಾರ್. ಸೊ ನೇನ್ ನಮ್ಮ ಸೋಹನ್ ಮೇರ್ ಕೊರಡು ಅಂತ ಬಂದು ವಿನಂತಿ ಮಲ್ತಂದಿಲ್ಲ ಇಡನ್ ಕ್ಲಬ್ ದ ಮೆಂಬರ್. ಅಂಚನೆ ನಮ್ಮ ಫೀಲ್ಡ್ ಸ್ಟಾರ್ ಹೈಪರ್ ಮಾರ್ಕೆಟ್. ಸೊ ನೆತ್ತ ಒಂದು ಗಿಫ್ಟ್ ಹ್ಯಾಂಪರ್ ಸಂಶೀರ್ ಕುದ್ರೋಳಿ ಮೇರ್ ಕೊರಡು ಅಂತ ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ನಮ್ಮ ಮುನೀಶ್ ಕುಡ್ಲಾ ಕುಸಲ್ ಈ ಟೀಮ್ಗೆ ಧನ್ಯವಾದ ಕೊಡೋದಿಲ್ಲ. ಥ್ಯಾಂಕ್ ಯು ಸೋ ಮಚ್. ಸೊ ಮುನೀಶರೇ ಒಂಜಿ ಹೊಸಾದ್ ಫೌಂಡೇಶನ್ ಶುರು ಮಲ್ತಲ್ಲ ಸುರುತ ಒಂಜಿ ಗೊತ್ತು ಜಿ ರೇತ್ ಟೈಮ್ ಆಂಡ್ ಸ್ಟಾರ್ಟ್ ಮಲ್ತದನ್ ಬಟ್ ಬಾರಿ ಎಡ್ಡೆ ಮೂವ್ ಈ ಪೊರ್ತುಡು ಎನ್ನ ಟೀಮ್ದ ಒಂಜಿ ಆರ್ಟಿಸ್ಟ್ಗೆ ಒಂಜಿ ಬೆರಿ ಸಹಾಯ ಮಲ್ತಾರೆ. ಸೊ ಈ ಪೊರ್ತುಡು ದಾದ ಪನಿಯರ್ ಇಷ್ಟ ಮಲ್ಪಾರ ಮಸ್ತ್ ಖುಷಿ ಆಪುಂಡು ಇಂಚಿತ್ನ ಒಂಜಿ ಪ್ರೋಗ್ರಾಮ್ಡು ಒಂಜಿ ಗೆಸ್ಟ್ ಆದ್ ಬರ್ರೆ ಅಂಚನೆ ಇನ್ನೊಂಜಿ ಎಡ್ಡೆ ಟೀಮ್ ಉಂಡು ಟೀಮ್ ಓನರ್ ಆದ್ಲ ಐ ಆಮ್ ಪ್ರೌಡ್ ಆಫ್ ದ ಟೀಮ್. ಅಂಚನೆ V4 ದಕ್ಕೆಲ್ಲ ಇಂಚಿತ್ತ ಒಂಜಿ ಅವಕಾಶ ಮಲ್ಕೊಡ್ತೇರು ಮಾತಾ ಕಲಾವಿದರಿಗೆ. ಈ ಸ್ಟೇಜ್ ಬತ್ತಿ ಬೊಕ್ಕ ಒಂಜಿ ಆರ್ಡಿನರಿ ನಮ್ಮ ಪರಂದು ತಿನ್ಪ ತಿರ್ತುಕೊಲ್ದು ಅವೇ ದೇವರಿಗೆ ದೀಬಕ್ಕ ಅವು ನೈವೇದ್ಯ ಹಾಕೊಂಡು ಐಕೊಂಜಿ ಗೌರವ ಬೇತನೆ ಉಂಡು ಆ ಪರಂದು ನಮ್ಮ ರಡ್ಡ ಕೈಡ್ದ ಒಂದು ತಿನ್ಪ ಅಂಚ ಮಾತ ಕಲಾವಿದರಿಗೆ ಈ V4 ಚಾನಲ್ಡ್ ಕಾಮಿಡಿ ಪ್ರೀಮಿಯರ್ ಬತ್ತಿ ಬೊಕ್ಕ ಆ ಒಂಜಿ ಸ್ಥಾನಮಾನ ತಿಕ್ಕದನೊಂದು ಪಣೋಲಿ. ಅವು ಐತ ಮಾತ ಶ್ರೇಯಸ್ ನಮ್ಮ ಲಕ್ಷ್ಮಣ್ ಕುಂದರ್ ಸರ್ ಹೋಗ್ಕೊಂಡು ಇಂಚಿತ್ನ ಒಂಜಿ ಪ್ರೋಗ್ರಾಮ್ ಮಲ್ತದ್ದು ಮಾತಾ ಕಲಾವಿದರನ್ನು ಗುರುತಿಸೋ ಒಂದು ಅಕ್ಲಿಗೆ ಪ್ರೋತ್ಸಾಹ ಕೊರೊಂದಿಲ್ಲೇರು. ಥ್ಯಾಂಕ್ಸ್ ಫಾರ್ ಲಕ್ಷ್ಮಣ್ ಕುಂದರ್ ಫಾರ್ ಡೂಯಿಂಗ್ ಸಚ್ ಎ ವಂಡರ್ಫುಲ್ ಪ್ರೋಗ್ರಾಮ್. ఒక ಫೌಂಡೇಶನ್ ಇಟ್ಸ್ ಓಲ್ಡ್ ಫೌಂಡೇಶನ್ ಹಿಂಗೆಲ್ಲ ಮೈಸೂರು ಮಲ್ತೊಂದು ಇಪ್ಪಕ್ಕ ಪ್ರೋಗ್ರಾಮ್ಸ್ ಮಾತಾ ಇಂಚಿದ್ನ
ಇಂದೊಂದು ಅವಕಾಶ ತಿಕ್ಕೊಂಡು ಎನ್ನಕ್ಲೆಗದಲ್ಲ ಮಲ್ಪೋಡು ಬಂಡದು ಮತ್ತು ಸಮಾಜದ ಮತ್ತು ಮಲ್ತೊಂದು ಎಪ್ಪುವ ಒಂಜಿ ನಮ್ಮನೆಂಜಿ ಟೀಮ್ದಾರ್ ಇಸ್ ಎನ್ ಒಂಜಿ ಖುಷಿ ಅಣ್ಣಗೆ ಮಲ್ಪೋಡು ಆಡ ಅಂಚ ಮಲ್ತದೆ ಅನ್ನತ್ತೆ ಮಲ್ಲ ಮನಸ್ಸು ಸರ್. ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ಶಂಶೀರ್ ಕುದ್ರೋಳಿ, ಅಂಚನೆ ಸಂತು ಆ್ಯಂಡ್ ಯತೀನ್ ಆ್ಯಂಡ್ ಅಂಚನೆ ಸೋಹನ್. Thank you, sir. Thank you so much. Thank you, Manishana. Thank you so much, sir. Thank you. Yes. ನಮ್ಮ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಈ ಒಂದು ಎಪಿಸೋಡ್ ನಮ್ಮೊಟ್ಟಿಗೆ ಬಿನ್ನರದು ಇತ್ತೇರು GS ಆಚಾರ್ ಹಿರಿಯ ಕಲಾವಿದರು. ಸೊ ಅವರಿಗೆ ಎಂಕುಲು ಧನ್ಯವಾದ ಕೊರೊಂದುಲ್ಲ. ಈ ಒಂದು ಕಾರ್ಯಕ್ರಮ ಬರ್ತದೆ ಅಂಚನೆ ನಮ್ಮ ಮಾಸ್ಟರ್ ಭವಾನಿ ಶಂಕರ್ ಕುಂದರ್ ಸ್ಮರಣಾರ್ಥ ಸಾಧನ ಪ್ರಶಸ್ತಿಲ ಆರು ಪೊರ್ಲುಡೆಗೆ ತೊನಿಯರು ದೇವರ ಆಶೀರ್ವಾದ ಮಲ್ಪಡನ್ ಬಂದು ಅವರಿಗೆ ಈ ಪೊರ್ತುಡು ನಮ್ಮ V4 ನ್ಯೂಸ್ ದ ಚಾನಲ್ ದ ಪರವಾದ ಅಂಚನೆ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ದ ಪರವಾದ ಧನ್ಯವಾದ ಕೊರೊಂದುಲ್ಲ. ಥ್ಯಾಂಕ್ ಯು ಸೋ ಮಚ್ ಸರ್. ಸೊ ಅಂಚನೆ ಇತ್ತ ರಡ್ ತಂಡದ ನಡುಟು ಪೈಪೋಟಿ ಆತನು. ಸೊ ರಡ್ ಟೀಮ್ಗಳ ರಡ್ ಮಾರ್ಕ್ಸ್ ಆಲ್ರೆಡಿ ತಿಕ್ಕದನು. ಈ ಒಂಜಿ ಮ್ಯಾಚ್ ಇಡು ಏರಿಗೆ ಒಂಜಿ 2 ಪಾಯಿಂಟ್ಸ್ ತಿಕ್ಕದು ಲೀಡ್ಗೆ ಬರ್ಪೇರು ಅಂತ ಬಂದ್ಬಿಟ್ಟು ಒಂಜಿ ವಿಶೇಷ ಬಾರಿ ಶೋಕದ ಪರ್ಫಾರ್ಮೆನ್ಸ್ ಕೊಡ್ತೇವೆ ರಡ್ ಟೀಮ್ಲ. ಸಂಚೆ ಅದು ಓನರ್ಸ್ಲ ಉಲ್ಲೇರು ಸರ್ ಲೀಗ್ ಮ್ಯಾಚ್ ದಲ್ಲ ಟೆನ್ಷನ್ ಇಜ್ಜಿ ರಡ್ ಟೀಮ್ಗಳ ರಡ್ ಮಾರ್ಕ್ಸ್ ಉಂಡು ಅಂಚದಲ್ಲಿ ತೊಂದರೆ ಇಜ್ಜಿ ಡೆಪಾಸಿಟ್ ಉಂಡು ಅಕೌಂಟ್ ಓಪನ್ ಆತನು ಅವು ಪಟ್ರೋನ್ವಾ ಓಕೆ ಒಂಜೊಂಜಿ ಲಗ ಪಟ್ರೋನ್ವಾ ಪಟ್ರೊಂದು ಆತನ ಓಕೆ. ಸೊ ತೂಕ ಇನ್ನಿತ ಒಂಜಿ ಏರ್ ಲೀಗಡ್ 2 ಪಾಯಿಂಟ್ಸ್ ಗೆತ್ತೋನ್ ವೇರಿಂದ ಬಂದು ಸೊ ಅಂಚ ಇತ್ತೆ ಬನ್ನಾಗ ಮ್ಯಾನ್ ಆಫ್ ದ ಮ್ಯಾಚ್ ರಡ್ ಟೀಮ್ಲ ಬಾರಿ ಜಬರ್ದಸ್ತ್ ಪರ್ಫಾರ್ಮೆನ್ಸ್ ಕೊಡ್ತೇವೆ. ಸೊ ಕಾರ್ ಡೆಕೋರ್ ಹರಿಣಿಗೆ ಬೋಪುನ ಮ್ಯಾನ್ ಆಫ್ ದ ಮ್ಯಾಚ್ ಅದು ಮುನೀಶ್ ಕುಡ್ಲಾ ಕುಸಲು ಬೋಪುನ ಮ್ಯಾನ್ ಆಫ್ ದ ಮ್ಯಾಚ್. ಲೆಟ್ಸ್ ಸಿ. ಮ್ಯಾನ್ ಆಫ್ ದ ಮ್ಯಾಚ್ ಗೋಸ್ ಟು Car Decor Harini, the very jolly person, Arun Chandra BC Road. So GS Acharlu, a man of the match, Korodarege. Congratulations, Arunare. So itte barpa nama marks. ಸೊ ರಡ್ ಟೀಮ್ಲ ಬಾರಿ ಟಫೆಸ್ಟ್ ಟೀಮ್, ಜಡ್ಜಸ್ನಕ್ಲ ಬಾರಿ ಫೇವ್ರೇಟ್ ಟೀಮ್ ಆ್ಯಂಡ್ ಓನರ್ಸ್ಲ ಉಲ್ಲೇರ್ ಮೂಲು ಮುನೀಶ್ ಅಂಚೆನೆ ನಮ್ಮ ಮುಖೇಶ್ ಸರ್ ಸುರುತ ಪರ್ಫಾರ್ಮೆನ್ಸ್ ಕೊರ್ನಿ ಕಾರ್ ಡೆಕೋರ್ ಹರಿಣಿ. ಸೊ ಕಾರ್ ಡೆಕೋರ್ ಹರಿಣಿ ಮೆರ್ನ ಮಾರ್ಕ್ಸ್ ಬರ್ತದೆ. ಟೋಟಲ್ 3 ಜನ ಜಡ್ಜಸ್ ಒಟ್ಟಿಗೆ ಸೇರ್ದು ಕೊಡ್ತೇರು 312 and ಮುನೀಶ್ ಕುಡ್ಲಾ ಕುಸಲ್ ಮೊಕಲ್ನ ಮಾರ್ಕ್ಸ್ 312 ಜಾಸ್ತಿಪ್ಪ ಕಮ್ಮಿಪ್ಪ ದ ಡಿಸೈಡರ್ ಇತ್ತ 3 ಜನ ಜಡ್ಜಸ್ ಒಟ್ಟಿಗೆ ಸೇರ್ದು ಕೊರ್ನಂಚಿನ ಮಾರ್ಕ್ಸ್ ಇಸ್ ಕಂಗ್ರ್ಯಾಚುಲೇಷನ್ಸ್ 250. ಸೊ ಮುಖೇಶ್ ಅಣ್ಣ 2 ಪಾಯಿಂಟ್ಸ್ ಬರ್ತೀನಿ ನೀರಿಗೆ చాలా ಗಮ್ಮತ್ ಅವಳು. ಓಕೆ ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಬೆಟರ್ ಲಕ್ ನೆಕ್ಸ್ಟ್ ಟೈಮ್. ಮುನೀಶ್ ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಬೋತ್ ದ ಟೀಮ್ಸ್. ಎಸ್ ವೆಲ್ ಸೊ ತುಯರತೆ ರಡ್ ಟೀಮ್ದೆಲ್ಲ ಪರ್ಫಾರ್ಮೆನ್ಸ್ ಬಾರಿ ಗಮ್ಮತ್ತಾಯಿ ನಂಚಿನ ಪರ್ಫಾರ್ಮೆನ್ಸ್ ಒಂಜಾತ್ ನಮ್ಮ ಕಾಮಿಡಿದ ಲೋಕ ಕೊನೆ ಇರು ನಮ್ಮನ್ನು ಯಾನ್ಲ ಬಂಜಾಯಿ ನಿಲ್ಕೆ ತೆಲ್ತೆ ಆ್ಯಂಡ್ ನಿಗುಲ್ಲ ಬಂಜಿ ನಿಲ್ಕೆ ತೆಲ್ತಾರೆ. ಸೊ ಆಂಡ ಈ ಎಪಿಸೋಡ್ ನಮ್ಮ ಮುಗಿಪೋಡಾಪುನು. ಸೊ ನೆಕ್ಸ್ಟ್ ಎಪಿಸೋಡ್ ಒಂಜಾತ್ ಕಾಮಿಡಿ ಒಂಜಾತ್ ಗಮ್ಮದೊಟ್ಟಿಗೆ ಎಂಕುಲು ಪಿರ ಬರ್ಪ. ಸೊ ಅಂಟಿಲ್ ದೆನ್ ಮಾತೆರಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಕಾರ್ಯಕ್ರಮ ತೂಯಿನೇಕ್. ಸೊ ವೆಲ್ ನನ್ನ ದುಮ್ಮದ ಎಪಿಸೋಡ್ ನನಾತ್ ಕಾಮಿಡಿದೊಟ್ಟಿಗೆ ನಮ್ಮ ಬರ್ಪ. ಅಂಟಿಲ್ ದೆನ್ ಫೈನಲಿ ದಿಸ್ ಇಸ್ ವಿಜಯ್ ವಿನೀತ್ ಸೈನಿಂಗ್ ಆಫ್ ಫ್ರಮ್ ದಿಸ್ ಪ್ರೋಗ್ರಾಮ್. Until then, bye-bye, take care and stay tuned to Sun Premium Refined Sunflower Oil Arpane Malpananchina Rowan Corporation Comedy Premier League Season 3 powered by Aruna Masala and Land Trades Builders and Developers. Until then, stay tuned to V4. Comedy Premier League. Comedy Premier League. Comedy Premier League.
Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushal's Fashion Jewelry, Modern Kitchens, Hotel Crystal Park in Mysore, Car Decor, Evergreen Garments and Exports, Beaumont's Hair Replacement, Cochin Bakery, SL Shade Diamond House, Lady Hill, Olympic Sports, Royal Group, Deccan Carpets, Maya Happiness Chocolatey Bar, Costume Cottage, Sri Veda Mayu Ayurveda Multi-Speciality Hospital, Tribhuvan Hero, SDM College Ujre, SP Cinemas, B Devdas Ganapati Pai Enterprises and Day to Day Digital.